sonel bateregla enchelar materla ingla toli ini achugla sheyla school reopen ini tole shey ready malto ondulle ini sheyugu first time uniform paadna hege ante bari kushi tulle ate sheyu nana sheyu UKG tole sheyna uniform apur ready malto ondulle ingla sheyugu actually intention iji actually card bidar ready ade kullude first the shey dar padno Himalaya baby lotion Shayu, ವಿಷಯ ಒಂದಿದೆ ಈಗ ಒಮ್ಮೆತನ ಅಂಡ ಬೇಜಾರದ ವಿಷಯ ಕಾದ ಬಂಡ ಸ್ಕೂಲ್ ರಿಓಪನ್ ದಾನಿ ಆಯ್ಕೆ ಚೂರು ತಾಗದನು ಕೋಡೆ ಬಯ್ಯ ಮುಟ್ಟ ಸರಿ ಇತ್ತಿ ಮೂಲೆ ಕುಲೆ ಕುಲೆ ಒಂದು ಗೊಬ್ಬನಿತ್ತಿ ಬಯ್ಯ ನನಗ ದಾದಂಡ ಚೂರು ಗೊಬ್ಬುಗ ನಾನು ಶೇಯಿಗು ಒಂದು ಸೀರೆ ಕಾದ ಶೆಡ್ ಉಂಡು ಬೆಂಗ್ಲ ಅಲ್ಲೇ ಕೋತಿ ಅಲ್ಲೇ ಕೊಯ್ನೈ ಅಲ್ಲೇ ಜಾರ್ದು ಬುಡ್ದೆ ಬೂರ್ತಲೆ ಮೋನೆ ಅಕ್ಕುಲೆ ಆತಂದು ಮೂಂಕುಡು ಒಂದಿ ಬರೆ ಆತಂದು ದೃಷ್ಟಿ ಕೊಟ್ಟದಚ್ಚು ನಿತ್ಯ ಬತ್ತಿಂದ ಮುಗಿತಲೆ ತೇಜಿ ಬುಲಿಪುರಕ್ಕೆ ಉಂಡು ಮೆರುಂಡಿರ ಶ್ರೇಯ ಬುಳ್ತೊಂದುಲ್ಲೆ ತೋಜೋಡು ಒಂದು ಯಾನ್ ಪಂಡಾಗ್ಲಿ ಪಕಡೆ ಕಾಲ್ಪುನ ತೋಜೋಡು ಬುಲ್ಪೆರೆ ಪಯ್ಯಂದು ಬೊಕ್ಕದು ನಗ ಬುಳ್ತೊಂದು ಬರೋದುಲ್ಲೆ ಮುಗಾಲ್ಪ ಅಂಬೆ ನಮ್ಮ ಎಗ್ದಿ ಪುರ ಎಣ್ಣೆ ಪುರ ಮುಟ್ಟದು ಮುಂಗುಗು ಒಂಚಿನ ತಾಗದನು ಪುರ ಎಣ್ಣೆ ಮುಟ್ಟದು ಕಡೆ ಕುಡ್ದೇರು ಮೂಲೆ ಮೂಗು ನರಿದನು ಮೂಲೆ ಲಿಪ್ಸ್ ಪುರ ನರಿದನು ನೆತ್ತರ್ ಬರೋದು ಮೂಗುಡಿ ಅದ ಶ್ರೇಯ ಅಂಚ ಶಾಲೆಗೆ ಹೋಗಿ ಫಸ್ಟ್ ದಾನಿ ಶ್ರೇಯು ಚೂಟಾಗ ಬಂದಿ ಶ್ರೇಯು ಉಂಡತ ಮೂರ ಹಿಡಿದ್ಬೇಕು ಕಾತೊಂದಿಲ್ಲಿ ಯೂನಿಫಾರ್ಮ್ ಏಕೆ ಮಾಡುವರು ಇಂಕ್ಲೆ ಈಗ ಬಾರಿ ಇಷ್ಟ ಈಗ ಟೀಚರ್ ಫೋನ್ ಮಂತ್ ಕೇಳಿನಾಗ ಟೀಚರ್ ಬಂದಿರು ತೊಂದರೆ ಯೂನಿಫಾರ್ಮ್ ಪಾಡ್ದೆಲ್ಲ ಮಲ್ಲೆಜ್ಜಿ ಮತ್ತೆ ಕಲರ್ ಡ್ರೆಸ್ ಪಾಡ್ಲೆ ಒಂದು ವಾರ ಮುಟ್ಟಾಗಂದ ಈಗ ಸ್ಕೂಲ್ ಅವ್ರದ್ದು ಒಂದು ಜೊತೆ ತಿಕ್ಕೊಂಡಿಗೆ ಯೂನಿಫಾರ್ಮ್ ಅವಾಗ ಪಾಡ್ರ ಸ್ಟಾರ್ಟ್ ಮಾಡ್ಕೊಳ್ಳಿ ಬಂದಿರು ಇತ್ತೆ ಈ ಸರ್ತಿ ಯೂನಿಫಾರ್ಮ್ ಒಂದು ಪಂಡದ ಆತನೆ ಈಗ ಶ್ರೇಯುಡ ಆಯ್ಬಿಟ್ಪೇನಾ ಆನೊಂದು ಯೂನಿಫಾರ್ಮ್ ಬೋಡೇ ಬೋಡುವುದು ಬೇಕಂದ್ರೆ ಬೆಲ್ಟ್ ಸ್ಕೂಲ್ ಹುಡುಗ ನನ್ನ ತಿಕ್ಕೊಂಡು ಶ್ರೇಯುನ ಕ್ಲೇಗ್ಲ ಇದು ಅಚ್ಚು ನಾವು ಅಚ್ಚು ಫಸ್ಟ್ ತಿಕ್ಕಿನ ಬೆಲ್ಟ್ ಇದು ಬರಿಪುಗ ಬಣ್ಣನ್ ತುಳಿ ಒಂಚೂರು ಜಾರುಂಡು ಶ್ರೇಯು LKG ಮತ್ತೆ ಐನೇ UKG ಮತ್ತ ಇದು ಫಸ್ಟ್ ಬೆಲ್ಟ್ ಅಚ್ಚುನ ಫಸ್ಟ್ ತಿಕ್ಕು ನಾವು ಮಲ್ಲ ಇಲ್ಲಿ ಹಾಕೋಣ ಮಗ ಟೈಟ್ ಆವಡತ್ತೀರಿ ಈಗ ಒಂದು ನಿಮಿಷ ಇಲ್ಲಿ ಅಣ್ಣನ ಬೆಲ್ಟ್ ಉಂಟು ಸೀರೆ ಯೂಸ್ ಅಲ್ಲದ ಫಸ್ಟ್ ಬೆಲ್ಟ್ ಗೊತ್ತಿರ್ದು ನಮ್ಮ ಎತ್ತಲಿ ಇತ್ತಿರತ್ತ ತೀರ್ದು ನಮಗೆ ನಾವು ಇದಕ್ಕೆ ಕೂಡ ತಿಕ್ನತ್ತ ಅಚ್ಚು ಅಪ್ಪ ತೀರ್ದು ನಾನು ಇಪ್ಪಡು ಒಲ್ಲ ಅವೆಲ್ಲ ಮಿಸ್ ಆನಾಗ ಕೊಡಪ್ಪನತ ಎಲ್ಲ ಅವಳು ಪಾಡೋ ಇತ್ತೆ ಯೂನಿಫಾರ್ಮ್ ಅನ್ನತ್ತ ಯೂನಿಫಾರ್ಮ್ ಶೇಗಿ ಯೂನಿಫಾರ್ಮ್ ಆತ ಖುಷಿಯತ್ತ ಶೇಗಿ ಗಂಜಿ ಉಂಟಿ ಉಂಟಿ ಮಗ ಉಂಟಿ ಆತ ಜಿ ಜಾಕ್ ನಮಗೆ ಜದ ಪಪ್ಪಡ ತೋ ಜವಡತ ಹೋದರ ಇಲ್ಲಿಗೆ ಬಚ್ಚಿ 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 ಚೂರು ಇದು ಶೇಗು ಪೂರ ಹಿಮಾಲಯ ಬೇಬಿ ಪೌಡರ್ ಹಿಮಾಲಯದವೇ ಜಾಸ್ತಿ ಯೂಸ್ ಮಾಡ್ಕೊಂಡು ಬಕ್ಕಂದು ಜೋಕ್ಲಿ ಮಾತ್ರ ತಿಂಕ್ಲಂದುವಿ ಅಮ್ಮದು ಜೋಕ್ಲ ಅಮ್ಮದು ಚೂರು ಬೆಲ್ಲ ಪಡ ಬೆಲ್ಲ ಶೇನ್ ಚೂರು ಸುಟ್ಟು ಜಡತ ಆಯಗಿಂಚಿನ ಪಂಡ ಮುಂಗುದ ಮಸ್ತ್ ಬೇನೆ ಒಂದು ಶೇನ ಬೆಂಡು ಕೂಡ ಸರಿ ಉಂಡತ ನನ್ನ ಜೋಕುಲ ಮಲ್ಲ ಸಮಸ್ಯೆ ಅಂಚಿನ ಪಂಡ ಕಿಬಿಕಿ ಟಿಕ್ಕಿ ಪಾಡುವತ್ತ ಇನ್ನ ಕಡೆ ತೂಂದಿ ಪಡಪಣ ಅವು ಏಪ ಲೂಸ್ ಹಾಕೊಂಡು ಏಕ ಉದುರು ಪಂಡ್ರ ಹಾಕುಜಿ ಸ್ಕೂಲ್ ಅಂಚೆಲ್ಲ ಹೋಗ್ತೀವಿ ನನ್ನ ಫೈನಲ್ ಆದ ಚೂರು ಎಣ್ಣೆ ಪಡ್ಕ ಇನ್ನು ದರ್ಗದೆಣ್ಣೆ ಎಂಕಲ್ ಮಲ್ತಿರೋದು ನಾನು ಇಲ್ಲಿ ಮಂತ ಸ್ಪ್ರೇ ಕೊಡ್ತಿ ಸ್ಪ್ರೇ ಆಗ್ಬಿಟ್ಟು ಎಂಕಲ್ ಮಲ್ತಿರೋದು ನಾನು ಇತ್ತೆ ಜೋಕ್ಲೇಟ್ ಮಾತ್ರೆಗಳು ಈಗ ಎಂಕಿ ಬಗ್ಗೆ ಅಲ್ಪ ಜಪಣ ಇತ್ತು ಅಲ್ಪ ಕಬಾರ್ ಅದು ಈ ಕಲ್ಚರಲ್ ಅಂತ ಉಂಡಚ್ಚು ಅಂಗಡಿದಾಗ ಕೊಡ್ತಿದ್ರೆ ಎಣ್ಣೆ ಪಾಡೋಡು ಸ್ಕೂಲ್ ಬಂದಾಗ ಅವು ಎಣ್ಣೆ ಕಣ್ಣು ಕೂಡ ಸೂಪರ್ ಸ್ಟಾರ್ಟ್ ಹಾಕೊಂಡು ಎಣ್ಣೆ ಬಾಡಿಗೆ ಅಚ್ಚು ಎಣ್ಣೆ ಬಾಡಿಯನಾ ಬಾಡಿ ಪಣಿ ತಮ್ಮ ಏಕಲ್ ಬಾಡಿ ಶ್ರೇಯು ಇದೆ ರೆಡಿ ಆತಿ ಎಲ್ಲ ಕೊಂದಿಷ್ಟು ಶ್ರೇನ ಅಬ್ಬೋ ಇದು ಕಲ್ಲು ಬಿಡ್ತೀನಿ ಶ್ರೀಗೂ ಟ್ರಕ್ ಸೌಂಡ್ ಕೇಳತ್ತೆ
तुले इंग्लिश नी तुले येत खुशी तुले शेग मस्त खुशी उंडु किसे बरा मेल्ले मग ना तनु किसे इट्टिरना काय सांगितलं फर्स्ट टाइम आईने पाडलं तुले अच्चू अच्चू तुले ಅಚ್ಚು ಎಂಕ್ ಬಿದಾರ ಪುನೊಂಜಿ ಸಮಸ್ಯೆ ನೆಜ್ಜಿ ಪಾಪ ಇತ್ತತ್ ಕರೆ ಸರ್ತಿರ್ದೆ ಆಯ್ನೆ ಪಿದಾರ ಸ್ಟಾರ್ಟ್ ಮಾಡ್ತಾ ಇದ್ದು ಮುಂಜೆ ಬಲ್ಪ ಬೇಗ ಲಕ್ಕದುಂಡತ ಪೋದು ಕೂಲಿ ಮನೆ ದೆಕ್ಕದು ಬತ್ತದ ಬೆಚ್ಚ ನೀರು ಪರ್ಪುನ ವಾಡು ಪೂರ ಆಯ್ನೆ ಮಲ್ತೊನು ಎಂಕ್ ಕೊರ್ಲೆಮ್ಮ ಕೊರ್ಲೆಮ್ಮಂದು ಕೊರ್ಲೆಮ್ಮಂದು ಆಯ್ಕೆ ಏನು ನೆಜ್ಜಿ ಯೂನಿಫಾರ್ಮ್ ಪೂರ ಪಾಡೊಂದು ರೆಡಿಯಾದಿಪ್ಪೆ ಕುಜಲೊಂದು ಬರ್ಜದ ಮಗ ಚೂರು ಎಣ್ಣೆ ಪಾಡು ಪಾಡ್ಯತೆ ಎಣ್ಣೆ ಪಾಡೇನಾ ದಾಯಿ ಮಗ ಮೂಲು ಜಿಬ್ಬುಂಡತೆ ಆಗಿದೆ ಪಾಪ ಟೆನ್ಷನ್ ಒಂದು ನಚ್ಚು ಪಾನಾವ ಟೀಚರ್ ಡೇನ ಎಂಚಿದೆ ಪುನ ಬರ್ಪುನ ಸಚಾರ್ಪುಂಡ ಪೊಲೆ ಮೈತಿ ಬಲೆ ಪಾಪಂ ಬ್ಯಾಯ್ ಗೊತ್ತವ್ಜು ಬಾಲೆತ ಆಯ್ನ ಮಿಸ್ರ ಬನ್ ಅವ ಅವನಿಗೆ ಫಸ್ಟ್ ಟೈಮ್ ಯೂನಿಫಾರ್ಮ್ ಹಾಕ್ತಿರೋದಲ್ಲ ಅವನ ಜಿಬ್ಬು ತೆಗಿಲಿ ಕಷ್ಟ ಆಗ್ತದಂತೆ ವಾಶ್ರೂಮ್ ಹೋಗೋಮೆ ನೋಡಿಕೊಳ್ಳಿ ಬನ ಇಡ ಬೊಕ್ಕ ಇಪ್ಪರ ತಗ್ಲೊಟ್ಟುಗು ಸರಿ ತುಗ ಲಕ್ ತುಗ ಚೂರು ಜಸ್ಟ್ ಎಂಚಿನ ತುಗ ಶೋಕದನತ ಬ್ಯಾಕ್ ಸೈಡ್ ಬರ ಸರಿ ಉಂಡತ ಓಕೆ ಸ್ಟೇ ಒಂಚೂರು ಪುಡಿಯರೊಂದುಲ್ಲೆ ಇನಿ ಫಸ್ಟ್ ಟೈಮ್ ಯೂನಿಫಾರ್ಮ್ ಪಾಡ್ದ ಚಡ್ಡಿದ ಜಿಬ್ಬು ತೆಪ್ಪರೆ ಬಾರೆ ಬಂಗ ಒಂದುಂಡೆ ಆಗ ಓಕೆ ತುಕ ನಾನು ಪಿದಟ್ ಬಿಡುದು ಬೊಕ್ಕ ನೆಕ್ಲೋಡಿ ಪಾತ್ರ ತಿಕ್ವೆ ಇಂದೆ ಶ್ರೇಯು 12 ಪತ್ತಲ್ಲಿ ಕಿಶೆಟ್ ಬಾಡ್ಲಿ ಮಗ ಕಿಶೆಟ್ ಬಾಡೋಲ್ನಿ 12 ಮೆಲ್ಲದಿವಲ್ಲೆ ಅವೇ ಕೈ ವರ್ಷರಲ್ಲ 3 ವರ್ಷರಲ್ಲ ಮಾತ್ರ ಅವೇ ಓಕೆ ಟಿಫಿನ್ ಬ್ಯಾಗ್ ಉಂಡದ ನೆಟ್ಟು ಒಂದು ಟಿಫಿನ್ ಬ್ಯಾಗ್ ಇಟ್ಟು ನಾವು ಬುತ್ತಿದೆಲ್ಲ ಚೆಲ್ಲಡು ವರಸ್ತಾರ ಅವೇ ಓಕೆ ಎಂಕ್ಲೈತೆ ಪಿದಾರ್ದ ರೆಡಿ ಆತ ಮಗ ಬ್ಯಾಗ್ ಕದಾರ್ದ ಪೋಯ್ ಅಂದ್ರೆ ಮಗ ಮಲ್ಲದಲ್ಲಿತ್ತೆ ಪಾಡ್ಲಿ ನಕ್ಲಿ ಚೇಂಜ್ ಆಡ ಒಂಚೂರು ಅವು ಟಿಫಿನ್ ಬ್ಯಾಗ್ ಅಣ್ಣ ಕೊರ್ನೇನ ಇರೇಗ ಅಣ್ಣ ನಾವು ಅವೇ ಅದೇಳ ಸರಿ ಅಂಡಿತ್ತೆ ಅಯ್ಯಾ ಬಾಕಿ ಅಣ್ಣ ನಿಕ್ಲ ಒಂದು ಗ್ಲಾಸ್ ನೀರು ಬರ್ತೀರ ಇಡಬಲ್ಲ ಅಷ್ಟೇಯು ಅಚ್ಚು ನೀರು ಬರ್ತೀರ ಮೀದು ಪಪ್ಪಂತ ಫಸ್ಟ್ ಅಪ್ಪನ ಪಡೋಣ ಕಾಟಿ ಬರ್ತೀನಿ ಇರತ್ತ ನಾ ಅಚ್ಚು ಈ ಪೌಡ್ರ್ ಮಾಡ್ತಿದ್ದ ನಂಬೆ ಪೌಡ್ರ್ ಮಾಡ್ತಿದ್ದ ಕಲರ್ ಫುಲ್ ಚೇಂಜ್ ಆತಾಯಿ ಬಾ ಪೂರ ಕೆಲಸ ಆದ ಪಿದಾಡ್ನಾಗ ಬೇಕಾದ್ರೆ ಚಪ್ಪು ನಿಂಗೆ ಹಾಯ್ ನಾಚಿಗೆಲ್ಲ ಪುಟ್ಟ ಶೈಗೋ ಅಚ್ಚು ಪಿಡಿಕೆ ಮಾಡ್ಬಿದೆ ಹಿಡ್ದು ತಿಕ್ಕವನ ಕೊಡು ಪಾಡ್ದು ಕೊಡು ಓಕೆ ನಮ್ಮೊಂಜಿ ಬ್ಯಾಗ್ ಒಂದು ಕೈಟಿಜನ್ ಸಮಾಧಾನ ಆಪುಜಿ ಇಂಕ ಅವು ಒಂದು 2-3 ಸತಿ ಆಣೆ ಕೊಂಚ ಅನುಭವ ದಾದ ಪಂಡ ಪಿದೇವಲ ಔಟ್ ಸೈಡ್ ಬೋನಾಗ ಏನು ಬ್ಯಾಗ್ ಏನೋ ಫರ್ಸ್ ಪೂರ ಬಿಡ್ತೇವೆ ಪಾಪ ಪಡ್ದೆ ಏನೇ ದಾದಾಲ ಎಮರ್ಜೆನ್ಸಿ ಕಾಸು ಪಡಪ್ಪನ ಇಂಕ ದಾತಿ ಗಂಡಲ್ಲ ಒಂದು 2-3 ಸತಿ ಅಂಚನಿ ಮಕ್ಕ ಬೇತಾಗಲಕ್ಕೆ ಇದ್ದತ್ತು ನೀರಲ್ಲಿ ಸರಿ ಆಪುಜಿ ಇಂಕ ರೊಕ್ಕು ಅಂಚ ಬ್ಯಾಗ್ ಒಂಜಿ ದಾಲ ಜನ ಒಂದಿನದ ತುಂಬ ಪೂರ ಏನು ಅಕೌಂಟ್ ಕಾಸು ಇಪ್ಪತ್ತಂಡು ಇತ್ತೆ ಅಕೌಂಟ್ಲ ಮುರಾಣಿ ಪೂರ ಖಾಲಿ ಆತಂಡು ಪೂರ ಪರ್ಚೇಸ್ ಅದು ಅಂಚ ಅದು ದಾದ ಸಮಸ್ಯೆ ಆಪನ್ ಪಂಡ ಹಿಂಗೆ ಕಾಸು ಜನ ಸಮಸ್ಯೆನೇ ಆಗ್ತದೆ ಅದಾಲ ಒಂದು ಎಮರ್ಜೆನ್ಸಿ ಬೂರುಂಡೆ ಹೊರಪಿದೆ ಪೋನಾಗ ದಾಲೆ ಜನ ಒಂದು ಪೆಟ್ರೋಲ್ ಅಲ್ಲ ರಪ್ಪ ಖಾಲಿ ಅಂಡು ಪೆಟ್ರೋಲ್ ಪಾಡ್ಪೇರಲ್ಲ ಕಾಸು ಬೋಡತ್ತ ಅದು ಹೊರತೆಗಾಗಲೇ ಪಾಡುವೇರು ಬುಕ್ಕ ಏನು ಕಾಸು ಕೊಡೋದು ಕೊರ್ಪೆ ಪಂಡ ಅಂಡ್ ಹೆಂಗೆ ಸರಿ ಆಪುಜಿ ಕಾಸು ಕೊರಂದೆ ಧರ್ಮ ಪಾಡ್ಪೋ ಒಂದು ಬುಕ್ಕ ದಾದನ ಹೆಂಗೊಂಥರ ಪಕ್ಕಡೆ ಆಪುಂಡು ಪಂಡ್ರಾಗಲ್ದ ಓಕೆ ಇಂಕ್ಲೈತೆ ಎಪ್ಪಿದಾಡುವ ತಲೆ ಅಚ್ಚು ಬಾರಿ ಬೇಜಾರು ಕುಲ್ಲದೆ ದಯ ಪಂಡ ಆಯ್ ಸ್ಕೂಲ್ ಪ್ಯಾರಾಪಣ ಬೇಜಾರತ್ತು ಲೇಟ್ ಆಂಡು ಪೋಯಿ ಇಂದು ಆಗಿತ್ತೇನು ಫಸ್ಟೇ ಆಯ್ತಾ ಒಂಚು ಬೇಗ ಎತ್ತೋಡು ಒಂದು ಅಲ್ಲೇ ಖುಷಿ ಆಗ ಮಗ ಚಪ್ಪಲ್ ಪಡ್ಯಾರತ್ತ ಅಚ್ಚು ಲಿಂಕ್ಲ ಟ್ರೈನೆಲ್ಲ ಹಚ್ಚಿನೆಲ್ಲ ಸ್ಕೂಲ್ದಲ್ಲಿ ಇರ್ತದೈತೆ
ಮುಲ್ದಲೆ ಸ್ಕೂಲುಡು ಎಂಚ ವೆಲ್ಕಮ್ ಮಲ್ತೊಂದುಲ್ಲೇರು ಬಂಡದು ಫಸ್ಟ್ ಡೇ ಆಯ್ತಾ ಅಂಚ ಮಸ್ತ್ ಡೆಕೋರೇಟ್ ಮಲ್ತದು ಜೋಕ್ಲೇನ್ ಪೂರ ಮಸ್ತ್ ಖುಷಿ ಇಟ್ಟು ಆಗ್ಲೇನು ವೆಲ್ಕಮ್ ಮಲ್ತೊಂದಿರು ಅವ ಹಾಂ ಹೋಯ್ ಓಕೆ ಏನಿತ್ತೆ ಇಲ್ಲ ಗೆತ್ಯೆ ಮಸ್ತ್ ಬೇಜಾರಾಯಿನ ಜೋಕ್ಲೆಗ್ ಸ್ಕೂಲ್ ಬಿಡ್ದು ಬರ್ತೈತಾ ಅಂಚ ಆದನ ಮಸ್ತ್ ಬೇಜಾರಾಣ ಹೆಂಗೊರ ಶ್ರೇಯನ ಹೋದು ಕ್ಲಾಸ್ ಬಿಡ್ದು ಬಿದೆ ಬಂದಾಗ ಹೆಂಗೆ ಕನ್ನಟ್ಟು ನೀರು ಬರ್ತದೆ ಹೆಂಗೆ ಯಾಂಬಕ್ಕ ಚೂರು ತೋಚ್ಪಾಯಿಜಿ ಬಂಡ ಆಯಾಗ್ಲ ಬೇಜಾರ ಬಂಡದ ಯಾಂಬಕ್ಕ ಬೇಜಾರ ಮಲ್ತಂದಲ್ಲೇ ಬಂಡದ ಸುಮಾರು ದಿನ ಆಡದ ಒಟ್ಟುಗುಳ್ಳೆತ ಶ್ರೇಯನೊಟ್ಟಿಗೂ ಬಕ್ಕ ಹೆಂಗೆ ಅಚ್ಚು ಅಂಡಲ ಎಂಚ ಗೊತ್ತುಂಡು ಅಚ್ಚು ಅಂಡಲ ಮೂಲಿತೆ ರಪ್ಪ ಬಲಿಪ್ಪಿ ಇದು ಅಲ್ಪ ಕೈತಲ್ಲೆಲ್ಲ ಜೋಕ್ಲು ಬರ್ತಡ ರಪ್ಪ ಬಲಿಪ್ಪಿ ಆಗ್ಲೊಟ್ಟಿ ಗೊಬ್ಬರ ಬಂಡದು ಅವರವರ ಬೊಲ್ಪು ಕೂಡ ಮಧ್ಯಾಹ್ನ ಬರ್ಕೊಂಡು ಉಂಡೆ ಮಧ್ಯಾಹ್ನ ಅವರವರ ಮೇಲೆ ವನಸಾದ ಚೂರು ಜೆಪ್ಪೆ ಜೆತ್ತಡ ರಪ್ಪಲ ಕೊಂದು ಬಲಿಪ್ಪಿ ಕೂಡ ಬಯ್ಯನ ಕತ್ತಲನೆ ಬತ್ತನೆಲ್ಲ ಉಂಡು ಅಂಡ ಶ್ರೇಯ್ ವಂಚತ್ತ ಏನೊಟ್ಟೂಗಿ ಜೆಪ್ಪಿರ್ಲ ಒಟ್ಟುಗು ಪುನಃ ಕುಲ್ಲುಡ್ಲ ಒಟ್ಟುಗು ಪುನಃ ವಾಶ್ರೂಮ್ ಪೋಂಡಲ್ಲ ಅಮ್ಮ ಓಲರ್ ಅಂದು ತೋಟ ಪೋಂಡಲ್ಲ ಅಮ್ಮ ಓಲರ್ ಕೈನೇ ಲೆತ್ತೋಂದಿ ಹೆಂಗಿದ 4 ದಿನ ಗ್ಯಾರಂಟಿ ಊರು ಉಂಡು ಮಲ್ಪೈತೆ ಮಸ್ತ್ ಬೇಜಾರ ಒಂದುಂಡು ಅಂಡ ಜೋಕ್ಲು ಸ್ಕೂಲು ಪೋಡೆತಾ ದಾಲ ಅಂಬರ ಆಪುಜೆ ದೇಪ 4 ಗಂಟೆ ಆಪೋಣ ಒಂದು ಹೆಂಗೆ ಮನಸ್ಸರ ಅವನುಂಡು ಅಂಚ ಪಕ್ಕ ಆಗ ಖುಷಿ ಆಡು ಬಟ್ ಯೂನಿಫಾರ್ಮ್ ಪೂರ ಪಾಡೊಂದು ಫಸ್ಟ್ ಟೈಮ್ ಯೂನಿಫಾರ್ಮ್ ಪಾಡ್ನತೆ ಭಾರಿ ಖುಷಿ ಆಗ ಪಾತೆ ಪೂರ ಬಕ್ಕ ಪಾಪಿ ಬರೋ ಬರೀ ಹೆಂಗೆ ಅಂದರೆ ಕ್ಲಾಸ್ ಬಂದು ಬಿಡ್ದು ಹೋಗ್ತೀವಿ ಓಕೆ ಬೊಕ ಏನ ಫ್ರೆಂಡ್ ಆಗ್ಲಿ ಬರ್ತಿಕ್ಕಿರತ್ತ ಭಾರಿ ಖುಷಿ ಅಂಡೆ ಬಲ್ತಿ ಅಕ್ಲೊಟ್ಟಿಗೂ ಯಾವ ಓಲ್ಕುಲ್ಲೋಡು ಯಾನು ಓಲ್ಕುಲ್ಲೋಡು ಅಂತ ಕೇಂಡೇನು ಐಪಂಡ ನಿನ್ನ ಫ್ರೆಂಡ್ ಆಗ್ಲೊಟ್ಟಿಗೂ ಇಲ್ಲ ಅಂದು ಸ್ವಲ್ಪ ಕಾಯಕ್ಕೆ ಹೋದ ಬೊಕ್ಕ ಜೋಕ್ಲೊಟ್ಟಿಗೆ ಆಯ ಮಿಂಗಲ ಬಟ್ ಜೋಕ್ಲೇನು ಶಾಲೆ ಕಡೆ ಕೂಡ ಅಂದ್ರೆ ನಮ್ಮ ಇಲ್ಲಲ್ಕುಲ್ಲವನ್ನೆಲ್ಲ ಹಾಕುಜಿ ಅಂಚ ತುಕ ನಾನೈತೆ ಎಂಚ ಬಯ್ಯ ಹಾಕೊಂಡು ಇಜ್ಜೆ 4 ಗಂಟೆ ರಪ್ಪ ಹಾಕೊಂಡು ಬೊಕ್ಕ ಇನ್ನೊಂದು ಮದುವೆ ಉಂಡು ಎಂಕ್ಲ ಫ್ಯಾಮಿಲಿದ ಮುಲ್ಪನೆ ಪುತ್ತೂರು ಬಿಲ್ಲವ ಸಂಗಡು ಅಂಚ ಒಂಜಿಗನಿಗೆ ಪೋಡು 16 ಗಂಟೆ ಹಿಡಿದು ಬೊಕ್ಕನೆ ಪೋಪನೆ ನಾನು ಆತನೇಟ ಒಂದೊಂದು ಬೇಲೆ ಮಲ್ಪಗೆ ಇಲ್ಲಲ್ದ ಪುರ ಅಂದು ಇನ್ನು ಇಲ್ಲಲ್ದ ಆಲ್ಮೋಸ್ಟ್ ಬೇಲೆ ಪುರ ಆತನ ಬಂಡ ಇನ್ನು ಬೇಗ ಲಕ್ಕದೆ ಇನ್ನನತ್ತೆ ಸ್ಕೂಲ್ ಬಿದ್ದಾಡ್ನ ಗೌಜಿ ಉಂಡತ್ತ ಅಂಚ ಬೇಗ ಲಕ್ಕದ ಪೂರ ಆತನೆ ಇನ್ನು ಗಂಜಿ ಕಜಿಪು ಪೂರ ಪಾತ್ರೆ ದೆಕ್ಕುನೋ ಅದಿಪ್ಪು ಕುಂಟಾಡ್ದು ಅದಿಪ್ಪು ಇಲ್ಲಡಿಪುನ ವರ್ಷನ ಪೂರ ಬೇಲೆ ಆತನ ಆಲ್ಮೋಸ್ಟ್ ನನ್ನ ದಾಲ ಬೇಲೆ ಇಜ್ಜೆ ಹಿಂಗೆ ಕಂಜವನ್ ಬಿಡ ಕುಂಟು ಮಡಿಪೇರು ಉಂಡು ಕೋಡೆದ ಮುರಂಡಿದ ಪೂರ ಉಂಡತ್ತ ಅರ್ಧದ ಪಾಡ್ನ ಮಾತ್ರ ఆయన ಕೊಣತ್ತಲ್ಲಿ ರಾಸಿ ಬರ್ದೆ ಇದೇ ನಾವೇನು ಮಡಿಪೇರು ಉಂಡು ಅವರ ಕೊಣತ್ತ ಮಂಚಟ ಬಾಡೆ ಪೂರ ಮಡಿಪುಗ ಬಂಡದು ಕೋಡೆ ಪಯ್ಯಾಗ ಬೊಕ್ಕ ಕೋಡೆ ಎಂತ ಗೊತ್ತುಂಡೆ ಪೂರ ನಮ್ಮ ರೆಡಿ ಮಲ್ಪನ ಗೌಜಿ ಇನಿಕ್ ಅಂಚ ಸೆಟ್ ಮಲ್ಪನ ಜೋಕ್ಲೆಗ್ ಬುಕ್ ಸೆಟ್ ಮಲ್ಪನ ದಿಪ್ಪು ಪೂರಲ್ಲ ಅಂಚೂರು ಬಿಸಿ ಆಯೆ ಕೂಡ ರಾತ್ರಿ ಜಪ್ಪುನ ಕೂಡ ಅಲ್ಲಿ ಮಂಚ ದಿವನಿ ರಾಪಜ ತೈನು ಕೊಡೋದು ಕೂಡ ಏನ್ಪಿದೆ ಟೇಬಲ್ ಬಾರ್ದೆ ನನ್ನ ತೈನು ಪೂರ ಮಡಿ ಕೊಡ ಒಂಜಿ ಮಲ್ಲ ಬೇಲೆ ಇಂಕ ಬೊಕ್ಕ ಪುಂಡಿದರಿ ಖಾಲಿ ಅದಿತ್ತನು ಅಂಚ ಇದೆ ಸ್ಕೂಲ್ ಹೋದು ಬಂದಾಗ ಪುಂಡಿದ ಆರಿ ಪದ ಬತ್ತೆ ತೊಲೆ ನಾನು 10 ಕಿಲೋದ ಕಟ್ಟವತ್ತ ಬರ್ಪುಣ ಹೊರಗಡೆ ಬಂದಾಗ ಸುಮಾರು ದಿನ ಬರ್ಪುಣೆ ಇಂತಂದು ಬೊಕ್ಕನೆ ಕೊಂತ ಮಿಕ್ಸ್ ಪಾಡುವತ್ತೆ ನಾನು ನಮ್ಮ ಸೊಸೈಟಿ ದಾರಿ ಅಂತ ಮಿಕ್ಸ್ ಪಾಡ್ದು ಮಲ್ಪುಣೆ ನಾನು ಅಂಚದಂಥದನ್ನು ಜಾಸ್ತಿ ಬರ್ಪುಡು ಬೊಕ್ಕ ಇನ್ನೊಂದು ತೊಂಡೆ ನಾನು ಮಲ್ಪಾಡ್ದು ತೊಲೆ ಜ್ಯೂಸ್ ಪೂರ ಮಲ್ಪರ ಪೈನಾಪಲ್ ಫ್ಲೇವರ್ ಒಂದು ಎಂಗೆ ಪೈನಾಪಲ್ ಮಸ್ತ್ ಇಷ್ಟ ಅಂಚ ಅದು ಮುಂದೆ ತೊಂಡೆ ಎಡ್ಡುಂಡು ಬಂಡಿರು ಮ್ಯಾಂಗೋ ಉಂಡು ಬಂಡಿರು ಮ್ಯಾಂಗೋ ಬೊಚ್ಚಿ ನಾಣೆ ಇಂಕು ನಾನು ಒಂದೊಂದು ಜನ ಇಜ್ಜಂಡು ಸತ್ಯ ಮಲ್ಪನೆ ನಾನು ಏನು ಅಪ್ಪತಟ್ಟೆ ಮಲ್ಪಂದು ಏರ ಕಾಲ ಉಂಡು ತುಂಬ ಏನು ಆನ್ಲೈನ್ ತರ್ಪದಿತ್ತೆ ಅವು ಒಂದು ದಿನ ನನಗೆ ಹಾಲಾಂಡು ಒಂದಲ್ಲ ಸೇಮ್ ಅಂಚನೆ ಉಂಡು ದಾಲ ಮಲ್ಲ ಗಟ್ಟಿದತ್ತು ಬಜಿ ಅಲ್ಬೆಂದು 180 ರೂಪಾಯಿಂದು ಒಂದು ಅಲ್ಪ ಮಾರ್ಕೆಟ್ದ ಅಲ್ಪ ಒಂಜಿ ತಿರ್ತೊಂಜಿ ಎಲ್ಲೇ ಶಾಪ್ ಉಂಡತಾ ಎಲ್ಲೇ ಶಾಪ್ ಆಯ್ತು ಮಲ್ಲ ಶಾಪ್ ಇಡು ಮಸ್ತ್ ಉಂಡು ಐಟಮ್ ತುಕ ಏತ್ ಸಮಯ ಬಾಲಿಕೆ ಬರ್ಕೊಂಡು ತುಕ ಕೊಂಚ ಫಾಂಟದೆ ತೊಂಡೆ
ಅದು ನನಗೆ ಕೋಲ್ಡ್ ಪರೋಟ ಒಂದು ಆಸೆ ಉಂಡು ನಾನು ಅಲ್ಲಿ ಪರೋಟ ಇಡೆತ್ತಿನಾಗೆಂತೂ ಶೆಕೆಕ್ಕೆ ಕೂಡ ಹಂಗತ್ನೆ ಆಗ್ಬಿಡು ಅಂಚೊಂದು ತೊಂಡೆ ಒಂದು ಫ್ರಿಜ್ ಇರೋದು ಬಿಟ್ಟ ಹಂಗತ್ನೆ ಚೂರು ಪರೋಟ ಹಾಕೊಂಡಾತ ಒಕ್ಕ ಇನಿ ಪಂಡ್ರ ಹಾಕೋಜಿ ಇನ್ನು ಒಂಚ ಎರಾಂಡ್ಲ ಮದುವೆ ಬತ್ತಿನ ಬಿನ್ನೇರಿಂಚಿ ಬತ್ತನ ಹೊರಗೆ ಸುಧಾರ ಪೋಲಿ ఒక అందులో అవే ప్లాంట్ బాతో వస్తున్నా ఇరాన్లో బన్నగుండತ್ತ ಸರ್ಬತ್ ಮಲ್ಪೆರ ಆ ಪುನರ್ ಪುಳಿ ತೊಂಜಿಂದುಳ್ಳೈನ ಕೆಲವು ದಗ್ಲಿಗೆ ಆ ಪುನರ್ ಪುಳಿ ಇಷ್ಟಲ್ಲ ಆಪುಜಿ ಕೆಲವು ಪುನರ್ ಪುಳಿ ಆ ಗೊರ್ಚಿ ಬಂತೀರ ಅಂಚ ಒಂದೊಂದು ಎಕ್ಸ್ಟ್ರಾ ದಿಟ್ಟ ಏನುಳ್ಳೆತ್ತ ನಿಗ್ಲೆ ಪೈನಾಪಲ್ ದಾವ ಪುನರ್ ಪುಳಿ ಯಾವ ಅಂದ ಬಕ್ಕಂದೊಂದು ದುಂಡದಲ್ಲಿ ಈತು ದೊಡ್ಡೊಂದು ಇದು ನಮ್ಮ ಬಾತ್ರೂಮ್ ಪೂರ ದಕ್ಕಿಯಾರ ಪಂಡದು ಬಾತ್ರೂಮ್ದ ಟೈಲ್ಸ್ ಉಂಡತ್ತ ಅವು ಯಾನ ಇಂಕ್ಲ ಪಂಡ ಬಾತ್ರೂಮ್ ಉಂಡತ್ತ ಕುಂಟಾಡ್ದು ಪೂರ ಇಂಕ್ಲ ಪಿದೈ ಕುಂಟಾಡ್ದನ ಕಾಲ ಮಲ್ತಜ ಬಾತ್ರೂಮ್ ಉಡೆ ಮಲ್ತದನ ಇಂಕ್ಲ ಸೊ ಅಂಚಾದ ಅವು ಏತ್ ಕ್ಲೀನ್ ಮಲ್ತಿರ್ಲ ಅಲ್ಲಲ್ಲಿ ಸೋಪುದ 150 ಉಂತುದುಂಡತ್ತ ಒಂಥರ ಬೊಲ್ಚೆ ಅದಿಪ್ಪುಡು ಇಂಚ ದಿನೋಲ ಪಂಡ ಒಂದು ದಿನೋಟ ಒಂದು 2 ಸತಿ 3 ಸತಿ ದೆಕ್ಕೊಂದೇ ಇಪ್ಪುಡು ಹಾಕೊಂಡು ಇಜ್ಜಿ ಪಂಡ ಇಡೀ ಗಲೇಜ್ ಹಾಕೊಂಡಿನ ಬಾತ್ರೂಮ್ ಅಂಚ ಒಂದು ತೊಂದೇನು ಆರಾಮ್ಸೆ ಇಂಕ ಬರಸೋಲಿ ಇಂಚ ರಸನತ್ತು ದೆಕ್ಕುನ ಉರ್ದು ದೆಕ್ಕುಡ ಬ್ರಷ್ ತೊಲೆ ಇದೊಂದು ಗಟ್ಟಿ ಉಂಡು ಮಾತ್ರ ಸೈಡ್ ಪೂರ ಉಂತಿಪ್ಪುಂಡು ಅದ ಮಣ್ಣು ಪೂರ ಇಂಕ ದೆಕ್ಕ್ಯಾರ ಈಸಿ ಹಾಕೊಂಡು ಪಂಡ ತೊಂಡೆ ನೆಕ್ಕದಲ್ಲ ಮಲ್ಲ ರೇಟ್ ಇಜ್ಜಿ 100 ರೂಪಾಯಿ ನೆಕ್ 100 ರೂಪಾಯಿ ನೆಕ್ 180 ರೂಪಾಯಿ ನೆಕ್ 20 ರೂಪಾಯಿ ಚಿಲ್ಲರೆ ನಾಡೋದಿತ್ತಿ ಬೊಕ್ಕ ಏನೊಂದು ಟವಲ್ ದತ್ತೊಂಡೆ ಅಂಜಿ ನಮ್ಮ ಕಿಚನ್ಗೆ ಹಾಕೊಂಡಾತ ಪಂಡದು ಒಂದು ಟವಲ್ ದತ್ತನೆ 20 ರೂಪಾಯಿಗೆ ನೆಕ್ ಅಂತಲೇ ನಾ ಅಚ್ಚಿನ ಮೀನು ಇಲ್ಲಿ ತೋಜದ ನೆಟ್ಟು 4 ಮೀನು ಉಂಟು ನೆಟ್ಟು ತೋಡದ ಮೀನು ಓಕೆ ನಾನೈತೆ ಈ ವಿಡಿಯೋ ನೀಡಿಗೆ ಏನು ಮುಗಿತೊಂದುಲ್ಲೆ ಐತೆ ನನ್ನ ಎನ್ನ ಮೈಂಡ್ ಇಟ್ಟಿತ್ತೆ ಒಂಜಲೇನೆ 4 ಗಂಟೆ ಹಾಕೊಂಡು ಅಲ್ಲ 10 ಗಂಟೆ ಅಂಡಿತ್ತೆ ಅಂಚ ಈ ವಿಡಿಯೋ ನೀಡೆ ಮುಗಿಪುಗ ನಾನೈತೆ ಎಲ್ಲೇ ತಿಕ್ಕುಗ ನಮ್ಮ ಟೇಕ್ ಕೇರ್ ಬಾಯ್ ಬಾಯ್